ಸಾಧ್ಯ 9:30 to 10:30 angle shift 9:30 to 10:30 ಒಮ್ಮೆ ಪಡದ ಇದ್ದಂಗೆ ನಾನು ಪರಸು ಬರ್ತೀನಿ. ಯಾ ವಿಡಿಯೋ ಮಾಡಿ ಈರ್ ಮಲ್ಲೈನ ದಾದಾ ಪರೆ ಮಿಲಿಟರಿ ಎಸ್ ಮಿಲಿ ಈರ ಯೋಧೆ ಪೆರ್ಗ್ಯಾರು ಈರ್ನ ಪುದರೆ ಶ್ರವಣ್ ಈರ್ ಮಲ್ಲೈನ ದಾದಾ ಪರೆ ಟೀಚರ್ ಓಯ್ ಓಯ್ ಐಟಮ್ ಪಂಪ ಐಟಮ್ ನೀವು ಬಲ್ತೊಂದು ಅದನ್ನ ಕೈ ಹಿಡಿದು ಯಾನ್ ಪಂಡಿಯ ಐಟಮ್ ನೀವು ಬಲ್ತೊಂದು ದಾದಣ್ಣ ಬಂದ್ರೆ ಬಂದೆ ದಾದಣ್ಣ ಬರೋಡೆ ಅದು ದಾದಣ್ಣ ಬರೋಡು అంటే ಕೇಳೋಡೆ ಪ್ರಶ್ನೆಗೆ 60 ಬಗ್ಗೆ ಇದೆಲ್ಲ ಎಲ್ಲ 60 ಟೈಮ್ ಬೆಸ್ಟ್ ಅವ್ರಿಗೆ ಮದುವೆ ಒಂದೇ ಮದುವೆ ಒಂದಿಲ್ಲ ಇನ್ನು ಮದುವೆ ಒಂದಿಲ್ಲ ಏನ ಕುಟುಂಬದ ಜೀವನ ಪೊಂಗು ಎಟ್ಟೆ ಕೃಷಿ ನಡ್ಕೊಂಡು ಆಯ್ನ ಅದು 68 ಜನ 68 ಜನ ಬೇಗ ಬೇಗ ಒಂಜಿ ಬೇಗ ಬೇಗ ಗಮ್ಮತ್ ಊರ ಗಮ್ಮತ್ ಹೋಗಿ ಪುಲ್ಲಿ ಬೇಗ ಒಂದು ಕೊರಡು ನದೇ ಚುಮ್ಮ ಪಾತೆರೊಡಿಗೆ ಹಲೋ ಹಲೋ ಎಸ್ ಸರ್ 9:30 to 10:30 angle shift 9:30 to 10:30 ಒಮ್ಮೆ ಪಡದ ಇದ್ದಂಗೆ ನಾನು ಪರಸು ಬರ್ತೀನಿ. ಒಂದು ಡ್ರೆಸ್ ಐವಕ್ಕೆ ಅಂಕಲ್ ಪಾತಿರ ಮೈಕ ಇತ್ತೆ ಹೋಯ್ತು ಬೋರ್ ಮಂಡೆ ದಾದ ಬಾತಿ ಅಜಿತಾ ಇಲ್ಲ ಯಾವ ರಾಧಿಕಾ ರಾಧಿಕೋಸ್ಕರ ರಾಧಿಕಾ ಅವ್ರಿಗೆ ಇಷ್ಟ ಇಷ್ಟ ಅವ್ರು ರಾಧಿಕಾ ಇಷ್ಟ ಮಾಡಿಲ್ಲ ಆಕ್ಟಿಂಗ್ ಮಾಡ್ತೀವಿ ಶೋಕ ಓಕೆ ಸುಜಿತ್ ರಾಮ್ ರಚಿತಾ ರಾಮ್ ಟೆಂಪಲ್ ರಾಧಿಕೋಸ್ಕರ ಐಶ್ವರ್ಯ ಐಶ್ವರ್ಯ ರೈ ರಾಧಿಕೋಸ್ಕರ ರಮ್ಯಾ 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 ಆ ಮೇರೆಗೆ ಬೇಕ ಹೀರೋಯಿನ್ಗೆ ಆ ಮೇರು ಬಂದರೆ ಏರು ಕೊರೋನು ಆ ಹೀರೋಯಿನ್ ತಿರುಗಿ ಅಂತಾರಲ್ಲ ಆರು ಸಂಬಂಧಿಸಿದ ಹೀರೋಯಿನ್ ಇನ್ನ ಫೇವರೇಟ್ ಹೀರೋಯಿನ್ ಏರು ತಂಡ ನಮ್ಮ ರಮನ್ ಅನ್ನು ಸೆಲೆಕ್ಟ್ ಮಾಡ್ತೀವಿ ಹೀರೋಗೋಸ್ಕರ. ನಮ್ಮ ದೇಶದ ಅತ್ಯಂತ ಬೇತೆ ದೇಶದ ಒಂದು ಹೀರೋಯಿನ್ ನಮ್ಮ ದೇಶದ ಬರ್ತದೆ ಅವತ್ತು ಜೋಕುವನ್ನು ದತ್ತಕ ತಂದು ಅದೇ ಅನಾಥ ಜೋಕುವಿನ ಜೀವನ ನಿಂತಿದ್ದ ನಮ್ಮ ಫೇವರೇಟ್ ಹೀರೋಯಿನ್ ಯಾನಪ್ಪ ಗೇಮ್ ಬರಗೆ ಸಿಂಪಲ್ ಗೇಮ್ ಗೇಮ್ ಸಿಂಪಲ್ ನಿಖಿಲ್ ಪಂಗನೇಶದ ಫೇವರೇಟ್ ಹೀರೋಯಿನ್ ಇಲ್ಲಿ ಕಾರ್ಯಕ್ರಮ ಎಂತ ಬೆಕ್ಕಿನ ನಡಿಗೆ ರ್ಯಾಂಪ್ ರ್ಯಾಂಪ್ ನಮ್ಮ ಹೆಸರು Okay, and the 3, 2, 1, music. ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ, ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ. ಸಂಪಂಗಪ್ಪನ ಮಗ ಸರಿ ಮರಿ ಸಂಪಂಗ, ಸಂಪಂಗಪ್ಪನ ಮಗ ಸರಿ ಸಂಪಂಗಪ್ಪ, ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ. ಸರಿ ಸರಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗ. ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ, ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ, ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ. ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ, ಸಂಪಂಗಪ್ಪನ ಮಗ ಮರಿ ಸಂಗಪ್ಪ, ಸಂಪಂಗಪ್ಪನ ಮಗ ಮರಿ ಸಂಪಂಗ, ಸಂಪಂಗಪ್ಪನ ಮಗ ಮರಿ ಸಂಪಂಗ. ಸಂಪರ್ಕಗೆ ಅದೇ ಶರೀರ ಭಾರಿ ಹೋಗ್ತಿದೆ, ಭಾರಿ ಶೋಕ್ ಅಂತ. ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ, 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 ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ. ಕೈ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ, ಸಂಪಂಗಪ್ಪನ ಮಗ ಮರಿ ಸಂಪಂಗ. ಸಂಕಂಬಪ್ಪನ ಮಗ Thank you so much. ಪುಟ್ಟು ಬರ್ಬನ ಆಚರಣೆ ಮಾಡ್ತೀರ ಚೇತನ ದರ್ಶ್ ಕುಶಲ ಬರಿ ಪುರ್ಲಕಟ್ಟದ ಪಾತ್ರ ಉಂಟು. ಒಂಜಿ ಋಣಯತನ ಮಾತ್ರ ಬಂಧನ ಯಾರ ಸಾಧ್ಯಗೆ ಮದ್ಮೆ ಯಾರ ಸಾಧ್ಯಗೆ ನಮ್ಮ ಎಂಗೇಜ್ಮೆಂಟ್ ದಾರ ಪಂಪನ ನಿಘಂಟು ಸ್ವರ್ಗ ಲೋಕಡೆ ನಿಶ್ಚಯ ಆದಿ ಪುಣಿಗೆ 7 ವರ್ಷದ ಚೋರೇನ ಕೈ ಚಪ್ಪಾಳೆ ಗುರ್ಗ 7 ವರ್ಷದ ಲವ್ ನಮ್ಮ ಮದ್ಮೆಯಾಗ 7 ಪಂಚದ ಸಪ್ತಪದಿಂದ ದಯಗನ್ ಕೇಂಡ 7 ಜನ್ಮಗಳ 100 ವರ್ಷಗಳ ಸಂತೋಷ ಡಿಪ್ಪುಗ ಸಂತೋಷ ಬಾಲಗ ನಂಚದೆ 7 ವರ್ಷದ ಪ್ರೀತಿಗೆ ಜಯತಿಗೆ ಆ 7 ವರ್ಷದ ಪ್ರೀತಿ ಎಲ್ಲ ಜನ 7 ಪಂಚದ ಸಪ್ತಪದಿಂದ ಮದ್ಮೆ ಪಂಚದ ದಿನಕ್ಕೆ ಆ ದೇವರ ಆಶೀರ್ವಾದ ಮಾತ ಮಕ್ಕಳ ಸದಾ ಮಕ್ಕಳ ಮಿತಿ ಪಡೆದ 7 ವರ್ಷದ ಈರ್ ಪಾಪನ ಆರ್ ಪಾಪ ಈರ್ ಪಾಪನ ಸತ್ಯ ಅನ್ನ ಒಂಜಿ ಕ್ವಶನ್ ಇಲ್ಲ ಮದ್ಮೆ ಆಯ್ಬೊಕ್ಕ ಈರ್ ಪಾಪನ ಆರ್ ಪಾಪನ ಮೋನೆ ತುಯ್ಯರು ಯಾನು ನಿಂಗಿರು ಆಲೆ ಪಾಪ ಅಂಡೆ ಗೊತ್ತಾಂಡ ಅಡಿಗೆ ಅಡಿಗೆ ಗೊತ್ತಾಂಡು ರತನನ್ನ ಇನ್ನಿತ ಕಾರ್ಯಕ್ರಮ ಇದು ಮಾತ್ರ ಜನ ಬೈದ್ರೆ ಅಕ್ಲೆಗೋಸ್ಕರ ಒಂದು ರಡ್ಡು ಪಾತ್ರ ಇರ್ನ ಬತ್ತಿನಕ್ಲಿಗೆ ಮಾತಾಡಲ್ಲ ಧನ್ಯವಾದ. Thank you, thank you so much. ಬತ್ತಿನ ಚಿತ್ರ ಮಾತ ಬಿನ್ನರೆಗಿನ ಉಡಲಿಗಿನ ಸೊಲ್ಮೆಲನ ಸಂದಾಯ ಸಮಾಜವನ್ನು ವೇದಿಕೆ ನಮ್ಮ ಮದ್ಮಯರಲ್ಲಿ ಅಕ್ಲೆಗೆ ಆಶೀರ್ವಾದ ಮಾಡ್ಕೊಂಡು ವೇದಿಕೆ ಬರ್ತದೆ ಆಶೀರ್ವಾದ ಮಾಡ್ಕೊಂಡು தெளிப்பாது நலிப்பாது ಈ ಲೇಸನ ಪೊರ್ಲು ಮಾತು ಕೊರನಂತಿನಾರು ಪ್ರಜ್ವಲ್ ಸಿದ್ದಕಟ್ಟೆ ಮೇರೆಗೆ ರತನ್ ಮೇರೆಡ್ದು ಒಂಜಿ ಕಿರು ಮೇರೆಡ್ದು ಒಂಜಿ ಕಿರು ಕಾಣಿಕೆ ಕೊರಂದುಲ್ಲೇರು. ಪ್ರಜ್ವಲ್ ಮೇರೆಗೆ ಮದುವೆ ರತನ್ ನೆಡ್ದು ಒಂಜಿ ಕಿರು ಕಾಣಿಕೆ. ಮಾತ್ರ ನಮಸ್ಕಾರ, ನಾನು ಅಶ್ವಿತಾ ಶೆಟ್ಟಿ. ಸೋಯಿನಿ ಮೆಹಂದಿ ಅವನುಂಡು ಮೆಹಂದಿ ವೇಡಿಯೋ ಮಂದೇನ ಪಾತಿರ್ದಿಸಿ ಏಟ್ ಪಾತಿರ್ ನೀನು ಅಪ್ಲೋಡ್ ಮಂತ್ವೇನು ವಿಡಿಯೋ ಮೆಹಂದಿ ಎಂ ಸಿ ಪ್ರಾಣಿತ್ತೆ ವಿಶ್ವ ಸಾವೊಂದುಂಡು. So stay tune. Video ಮಂತ ನಿಂಬೇರೆ ಹಾಯ್ ಬಲ್ಲೆ. ಹಾಯ್ ಹಾಯ್. ಒಂಜಿ ರಿಕ್ವೆಸ್ಟ್ ಮಂತೊಂದುಲ್ಲ ಇನ್ನಿತ ನಮ್ಮ ಮದಿಮೇನೆ ಪಣಿ ಲೆಪ್ಪುಗಾರ ಮಾತ ಮದಿಮೇನೆ ಪಣಿ ಲೆಕ್ಕ everybody. 1, 2, 3, let's go. I know. the ladies sing with me. Be careful. ನಾನು ಹೇಳ್ದಾಗೆ ಮಾಡಬೇಕು. Okay, be strong. ಅಂದ್ರೆ ಮದ್ಮೆ ಹಚ್ಕೊಂಡ ನಾವು ಗುಂಡಿ ಬಿಡೋದಿಲ್ಲ. నీకు ఇడీ ఫేమస్. ಈ ಜನಕ್ಕೆ ವಿಷಯನೇ ಗೊತ್ತು. ಎಲ್ಲ ಯೂಟ್ಯೂಬ್ ಬರ್ಪೇನ್.